ಬಕ್ಕ ಲೈವ್ ಬತ್ತ ನಮ್ಮ. ಹಾಯ್ ಬ್ರೋ. ಗಾಯ್ಸ್, ನಮ್ಮ ಅಲ್ಲಿ ನೂಡಲ್ಸ್ ನೂಡಲ್ಸ್ ಆವೊಂದುಂಡು. ನೂಡಲ್ಸ್ ರೆಡಿ ಮಲ್ತೊಂದುಲ್ಲೆ ನಮ್ಮ ಅಪೂರ್ವ. ಇಂಕೆಲ್ಲ ಲೈವ್ ತೋಜಪಾವೆ, ಅಂಚ ಅಪೂರ್ವ ಲೈ ನೂಡಲ್ಸ್ ಪೂರ ಎಂಚ ಮಲ್ಪೊಲು ಅಂದಲೆ. ಏರ್ಲ ಇಜ್ಜೆರಿಯ ಲೈವ್ಗೆ. ಸಾರಿ ಗಾಯ್ಸ್, ಯಾನ್ ಪನಂದೆ ಬತ್ತಿಲ್ಲ ಲೈವ್. ದಾದ ರೀಸನ್ ಅಂದ್ ಜನ ಒಟ್ಟಾಲೆ ಬಕ್ಕ ಅನ್ಪೆ. ಬಲೆ ಬಾ ಅಮ್ಮ. ಏರ್ಲ ಇಜ್ಜರ? ಹಾ, ವಂಜನ ಹತ್ತಿರ ಜೀವಿತಾ ಬಿರುವಾಸ್ತು ಡಾಗ್ಸ್. ಹೇ ಹೇ, ಹಾಯ್ ಹಾಯ್. ಬಲೆ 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 ಬಲೆ, ಬೇಬೆ ಬಲೆ, ಅರ್ಜೆಂಟ್ ಉಲ್ಲ. Sahana Ganiga, hello hello. Sahana Ganiga, C K Budoli, hi hi. Vishmitha, hi bro. ಎಂಕೊಂಜಿ parcel ತಿಕ್ಕುವೆ? ತಿಕ್ಕೊಂಡು ತಿಕ್ಕೊಂಡು, ಬಲೆ ಬಲೆ. ರೆಡಿ ಆಯ್ತು ಬಕ್ಕ ತಿಕ್ಕಾಡಲಿ ಮಲ್ತೊಂದರ್ಲೆ. ನಮ್ಮ ಮಾಸ್ಟರ್ ಶೆಫ್, ಮಾಸ್ಟರ್ ಶೆಫ್ ಅಸಿಸ್ಟೆಂಟ್ ಬರಿಟಲ್ಲಿ ರೆಡಿ ಆವದುಂಡು. ಮಲ್ಲಿಕಾ ಕೋಟ್ಯಾನ್, ಹಾಯ್, ಎಂಚೋಲ್ಲಾರ್? ಯಾನ್ ಸೂಪರ್. ಎಂಕು, ಸಾರಿ, ಎಂಕು ಸೂಪರ್. ಇದು ಎಂಚೋಲ್ಲಾರ್? ಕಾರ್ತಿಕ್ ಶೆಟ್ಟಿ, ಹಾಯ್ ಹಾಯ್. ಕಾರ್ತಿಕ್ ಶೆಟ್ಟಿ, ಎಂಚೋಲ್ಲಾರ್? ಸೂಪರ್ ಸೂಪರ್ ಬ್ರೋ. ಇದು ಎಂಚೋಲ್ಲಾರ್? ಏಕಿತಾ, hey bro, hi hi sis. Raksha Shetty, hey ಅಣ್ಣ, hi hi sis. C K Buduli, hi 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 hi. ಅಂದ ನೆಟ್ವರ್ಕ್ ಇಜ್ಜಾ? ಸಾರಿ ಸಾರಿ ಬ್ರೋ, ನೆಟ್ವರ್ಕ್ ಇಜ್ಜಾ. ತಿರ್ಗುಂಡು ಲೈವ್ ಗಲ್ಗೆ ಗೋರ ಇತ್ತದಲೆ ಇತ್ತದಲೆ. ಅಲ್ಲಿ ಎಂಚಿನ ನಮ್ಮ ತೆಂಡಲ್ ಮೀಟಿಂಗ್ ಒಂದುಂಡು. ಅಲ್ಲಿ ನಮ್ಮ ಮಾಮಿ ಇದ್ದೀರು. ಲೈವ್ ಲೈವ್ ಇದ್ದೇವೆ ನಾವು. ಲೈವ್ ಲೈವ್ ಇಲ್ಲ, ಕನ್ನಡ ಮಾತಾಡೋದು, ತುಳು ಮಾತಾಡಲಿ. ಲೈವ್ಯಾ? ಎಸ್. ಹಾಂ, ನಾನು ಮಾತಾಡ್ತೇನೆ. ನನ್ನ ಎಂಟ್ರು ಬರಬೇಕಲ್ಲ. ಅಪೂರ್ವ, ಹೇಗೆ? ಆ ದೇವರ, ಮಗನೇ, ಪಿದಾರೆ ಸತ್ತಿದ್ದು ಕೂಡಲೇ ಮಗಳು ಉಂತು ಜೀರ್ ಜಾಲ ಒಪ್ಪಿಸಿದ. ಹಾ, ಬಲೆ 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 ಬಲೆ. ಅಯ್ಯೋ, ಅನ್ಪ್ಲ್ಯಾನ್ಡ್ ಲೈವ್ ಇಂಚಿನ ಆಪಿನ ಕಲಿ ಏಪಲ್ಲ ಪ್ರಾಬ್ಲಮ್ ಆಪಿನ್. ಕಾರ್ತಿಕ್ ಶೆಟ್ಟಿ ಚಾಂಡೆ ಈರ್ನ ಇಜ್ಜಿ ಬ್ರೋ, ನನ ಈರ್ನಾಂಡೆ ಅಂತಲೇ ಯಾನ್ ವೆಹಿಕಲ್ ಅಂತ ಸಮ ಕುಲ್ವೆ. ಈಗೆಲ್ಲ ಕಮೆಂಟ್ ನೋದಾರೆ. ಹಾ, ಎಸ್. ಒಳೆ ಬತ್ತ ಒಳೆ ಬತ್ತ ಒಳೆ ಬತ್ತ. Sitaram Kemral, hi hi hi. Sitaram. Krithika Shetty, hi hi. Bhaskar Shetty, hi. Lots of love from Shreesha, hi Shreesha. Swastika S, hey ಅಕ್ಕ ಅಣ್ಣ, hi hi sis, hi sis. Vishalakshi ಅಮ್ಮಿ ಬಿರುವ, hello hello hello. Krithika Shetty, ಎಂಚ ಉಲ್ಲರ್ ಅಣ್ಣ? ಯಾನ್ ಸೂಪರ್, ಈರ್ ಎಂಚ ಉಲ್ಲರ್? ರಕ್ಷಾ ಶೆಟ್ಟಿ, ದಾದ ಸ್ಪೆಷಲ್ ಇನಿ? ಸ್ಪೆಷಲ್ ಇನಿ ಕೋರಿ ಸಾರು. ನಿಕಲೆಗೇನಿ ಸ್ಪೆಷಲ್? ಶ್ರದ್ಧಾ ಎನ್ರೈ, ಹಾಯ್ ಅಣ್ಣ, ಎಂಚೋಲ್ಲರ್? ಸೂಪರ್ ಸೂಪರ್, ಈರ್ ಎಂಚೋಲ್ಲರ್? Shilpa Moolya, hi hi. Seema Neema, hi hi. Shravya Poojary, hi hi. ಯಕ್ಷಿತಗೆ, ಹೇ ಅಣ್ಣ ಅಕ್ಕ, ಎಂಚೋಲ್ಲರ್? ಸೂಪರ್ ಸೂಪರ್, ಈರ್ ಎಂಚೋಲ್ಲರ್? Yakshita. Divya Suvarna, hi hi. Jeevitha ಬಿರುವಾಸ್ತುಲ್ talk ಸರಿ ಆಂಡಿತ್ತೆ ಅಂದ. ಎಕಡೆ ತಿರ್ಗೋದಿತ್ತಲ್ಲ, ಯಾನ್ ಕಿಚನ್ ಇದ್ದದ್ದು, ಅಂಚ ಚೂರು ದೂರ ಉಂಡು ರೌಟರ್ ಆಯ್ತಾ. ಶ್ರದ್ಧಾ ಎನ್ ರೈ, ಹಾಯ್ ಅಕ್ಕ, ಎಂಚ ಉಲ್ಲಾರ್? ಯಾನ್ ಅಣ್ಣೆ ಅಕ್ಕ ಅಂದೋಜಪ್ಪ ನಿಗಲೆ ಗೊಂತುಲೆ. ಊ ಅಲ್ಲ ಅಕ್ಕ ಎಂಚೊಲ್ಲರ್ಗೆ ಶ್ರದ್ಧಾ ಎನ್ ರೈ ಏನೊಂದುಲ್ಲೇರು. ನಾನು ತುದ್ದಿಜ್ಜಿ ಲೈವ್ ಗೊತ್ತೀನಿ. ಅವು ಪನ್ನ ಎಲ್ಲ ಬರ್ರೆ ಆಪುಜಿ ಲೈವ್ಗೆ. ಯಾನ್ ಆ್ಯಕ್ಚುಲಿ ಪೋಸ್ಟ್ಲ ಪಾಡಿತ್ತಿಜಿ ಲೈವ್ ಬರ್ಪೆ ಬಂದು. ಅಂಚ ಯಾನ್ ಸಡನ್ ಲೈವ್ ಬರ್ತೀನಿ. ಎಲ್ಲ ಯಾನ್ ಇಜ್ಜಿ ಮೂಲು, ಎಲ್ಲ ಯಾನ್ ಬ್ಯಾಂಗ್ಳೂರು ಉಪ್ಪೆ. ಸೊ ಅಂಚ ಲೈವ್ ಬರ್ರೆ ಆಪುಜಿ. ಲೈಕ್ ಸಡನ್ ಲೈವ್ ಬರ್ಕ ತೂಕ ಏರಿಯರ್ ಪೂರ್ತಿ ತಿಕ್ಕುವಾರಂದು ಬರ್ತೀನಿ. ವಿಶಾಲಾಕ್ಷಿ ಅಮ್ಮಿ ಇರ್ನ ಕ್ವಶನ್ಗೆ ಆನ್ಸರ್ ಕೊರಿಯೆ. ಯಕ್ಷಿತಕ್ಕೆ ಜೋಕುಲು ಎಂಚ ಉಲ್ಲೇರು? ಸೂಪರ್ ಸೂಪರ್, ಜೋಕುಲು ಹುಷಾರುಲ್ಲೇರು. ಲಕ್ಷ ಡ್ರೆಸ್ ಕರೆಕ್ಟ್ ಆಂಡ್. ಏ ಹೂ, ಹೂ. ಅಪ್ಪ ಕೊರ್ಲೆ ಕೊರ್ಲೆ ಬೋಲೆ ಕೊರ್ಲೆ ಆರು ಕೊರ್ಲೆ ಆರು ಕೊರ್ಲೆ ಆರು ಕೊರ್ಲೆ. ಹಾ, B K Karavali cartoon hi hi. Priya Priya hi hi. Sushmita P hi hi. ಶ್ರದ್ಧೇನ್ ರೈ ಏಪಲ ಸಂಡೇ ಬರ್ಪರತ್ತ ಲೈವ್? ಅವು ದಾನೆ ಇನಿ ಬತ್ತೀನಿ. ಅವೇ ಬಂಡದ್ದೇನು ಆಲ್ರೆಡಿ ಆನ್ಸರ್ ಕೊರಿಯೆ. ಎಲ್ಲ ಯಾನ್ ಇಜ್ಜಿ, ಅಂಚ ಇನಿ ಲೈವ್ ಬತ್ತೀನಿ. ಬೊಕ ಇನಿ ಕುಡ್ಲ ಪೋರೆತ್ತುಂಡು. ಯಾನ್ ಪೋಸ್ಟ್ಲ ಪಾಡಿತ್ತುಜಿ, ಕಮ್ಯುನಿಟಿ ಪೋಸ್ಟ್ಲ ಮಲ್ದಿತ್ತುಜಿ. ಅಂಚ ಯಾನ್ ಸಡನ್ ಬರೋಡ ಆಂಡ್. ಎಲ್ಲ ಬರ್ರೆ ಆಪುಜಿ ಬಂದು. You bro ಫಾರಿನ್ಗೆ ಪೋಡ್ಚಿ ಊರುಡು ಎಪ್ಪುಲೆತ್ತೆ. ಆವ ಆವ ಎಪ್ಪುಗ ಒಪ್ಪುಗ ಒಪ್ಪುಗ ಇತ್ತತ್ತು ನನ್ನ ತೂಕ ದೇವರಂತೆ ಲೈಫ್ ಅಂತೆ ಸ್ಟೇಬಲ್ ಅವಾರ್ಡ್ ಬಕ್ಕ ಉಪ್ಪುಗ. Sujan Birwas hi hi. Sannidhi Shetty hi ಅಣ್ಣ, hi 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 Sannidhi. Shalini K hi hi. ಅಲ್ಲೇ ಗೈಸ್, ಈ ತಾಂಡು ನನಗೆ ತಾಪ ಗೊತ್ತುಜ್ಜಿ. ಏನ ಏನ ಮಾಡ್ರಿ ನಾನು? ಸನ್ನಿಧಿ ಶೆಟ್ಟಿ ಹಾಯ್ ಅಣ್ಣ ಅಣ್ಣತೆ. ಶಾಲಿನಿ ಹಾಯ್ ಹಾಯ್. ದೇವರೇ, ಉಡುಪಿ ಇಂದಿರಾನಗರ ನಿಗಲೆ ಮುಟ್ಟನ ಇಜ್ಜೆ? ಎಂಗಲೆ ದೂರ ಉಂಡು ಇಂದಿರಾನಗರ. ಎಂಗಲೆ ಅರೌಂಡ್ 22 ಕಿಲೋಮೀಟರ್ಸ್. ಆಮ್ ರಕ್ಷಾ ಶೆಟ್ಟಿ ದಾನೆ ಪನಂದೆ ಬತ್ತಿನ ಲೈವ್ಗ್? ಈ ರಾವಲಿ ಮರ ಗೋವಾಡಿತ್ತದ ಲೈವ್ ತಗೊಂಡುಲ್ಲ ಅರ್ಥ. ಏಪ ಪಿರಾಯಪ್ಪ ಇರ್ ಮುಲ್ಕಿಗೆ ಎಂಕಲ ಅವೇ ಪಂಡದೆ ಲೈವ್ ಎಲ್ಲ ಇಜ್ಜೆ. ಅಂಚ ಇನ್ ಲೈವ್ ಬತ್ತೀನಿ ಸಡನ್. ಶ್ರದ್ಧೆ ಏನ್ರೆ ಚಾಂಡೆ ಇರ್ನ ಇಜ್ಜೆ? ಎಲ್ಲ ಚಾಕ್ ನೀರು ದೀತಿರುತ್ತೆ ತೋಜಪ್ಪ ಎಂಕಲಿ. ಅಲ್ಲೇ ಚಾಕ್ ನೀರು ದೀತದು. ರಕ್ಷಾ ಶೆಟ್ಟಿ ಮಾಮಿಗೆ ನೂಡು ಸ್ಪೆಷಲ್ ಆಯಿನಿ. ಆ ಮಾಮಿ ಬನ್ನ ಆರೆ ಕಂದಿನಿ. ಬನ್ನಾಗ ಇತ್ತೆ ಬನ್ನಾಗ ಅಂತಿ ನಾನು ಪನಾರೆ ನೂಡಲ್ಸ್ ಬೋರ್ಡ್ ಮಲ್ತು ಕೊರೋಡಿಗೆ ಮಗಲ್. ಅಂಚ ಮಗಲ್ ಮಲ್ತು ಕೊರೋಡು ಅಂತೀನಿ. ಶಕುಂತಲಾ ಶಕ್ಕು ಹಾಯ್ ಹಾಯ್. ಈರ ಮಾಮಿಡ ಪಾತಿರ್ಪಾಲೆ ಅತ್ತೆ ಪಾತಿರ ಪಾತಿರ್ಪವೆ. ಯಕ್ಷಿತಾಕಿ thank you ಅಣ್ಣ ರಿಪ್ಲೈ ಕೊರ್ನಿಕ್. ಅಯ್ಯೋ ಮಾತಿರ ರಿಪ್ಲೈ ಕೊರ್ಕ. ಅಯ್ಯೋ welcome welcome. ಹಾಂ ಕೇನಂದು ಒಂಚೂರು ಕಿದಪ್ಪ. ಮಾಮಿಡ ಪಾತಿರೋದು ನನಗೆ. ಮಾಮಿಡ ಪಾತಿರಪ್ಪ ಅಂತಲೇ. ಮಾಮಿ ಬನ್ನಿ ಮಾತಾಡಿ. ನಾ ಪಾತಿರ್ಲೆ ಮಾಮಿ. ಎಂಚ ಉಲ್ಲರ್? ಹಲೋ ಗೈಸ್. ಎಂಚ ಉಲ್ಲರ್? ಸೌಖ್ಯನ್. ನೀರು ದಾಕದ ಅಗುಲು ಎಂಚಲ್ಲರ್ ಕೆಲ್ನಿ. ಇರಂಜಿ ಒಲ್ಲೆರ. ಎಂಚ ಉಲ್ಲೆರ್? ಅರೆ ಗೊತ್ತ ಕನ್ನಡ ಒಂಚೂರು ಕಟ್ಕಟ್ ಆಪುಡು, ಬಟ್ ಸಾರಿ ತುಳು ಕಟ್ಕಟ್ ಆಪುಡು, ಬಟ್ ಪಾತಿರ್ವೇರು. ಇರಂಜಿ ಒಲ್ಲೆರ. ಯಾನಾರು ಇಲ್ಲಿ ಇಡೆ ಬತ್ತನ ತುಳುಟ ಪಾತಿರ್ಪೋನರ್ ಇಡ. ನಿಕ್ಕುಲು ಎಂಚ ಉಲ್ಲರ್? ನಿಖಿಲಂಚ ಒಲ್ಲೆರ. ತೂಕ ಏನಾರ ಕೇನು ತೂಕ ಇರೇ ಬಕೇರ್ಲಿ. ಶಮಂತ್ ಶೆಟ್ಟಿ ಹಾಯ್ ಹಾಯ್. ಶ್ರೀನಿಧಿ are hi lovelies hi hi. Srinidhi ಅಕ್ಕನ ಅಮ್ಮನ ಕೇಂಡೆ ಬಲ್ಲೆ, ಅಮ್ಮನ ಕೇಂಡೆ ಬಲ್ಲೆ. ಅಮ್ಮ ಹಾಯ್ ಬಲ್ಲೆ ಅಮ್ಮ. ಹಾಯ್ ಗಾಯ್ಸ್, ಬನ್ನಿಪ್ಪ. ಅಲ್ಲಿ ಬಾರಿ ಅಜ್ಜಿ ನೀವು ಅಜ್ಜಿಯೇ ಬೋಡಲ್ಲಿ. ಜೀವಿತ ಬೀರು ಅಂದಿ ಬಕೇನೆ ದೂರ ಉಂಟು ನಮ್ಮ ಅಂತೆ ಉಲಾಯಿ. ನಮ್ಮ ಶಿರೋ ಪಂಚಕಲ್ ನಮ್ಮ ಮಸ್ತ್ ಉಲಾಯಿ. ಚಕಲ್. ಅಕ್ಷಯ್ ಕುಮಾರ್ ಜೀವಿತ ಮೋಂತಿಮಾರು ಬ್ರಹ್ಮಕಲಶ ಪೂಜರ. ಕುಡನ್ ಚಾಯ್ ಉಂಡೆ ನಾಳೆ ಚಾಯ್ ಬರ್ಪೆ. ಕುಲ್ಲೆ ಕುಲ್ಲೆ ಮಾಮಿ ಬಲೆ ಕುಲ್ಲೆ. ಅಪೂರ್ವ ಐತೆ ಬರ್ಪೋಲು. ಆ ಜೋಕ್ಲಿಗಿತ್ತೆ ಒಣಸ್ತೀನಿ ಪೋಲ. ಆ ಟೈಮ್ ಮಾಡ್ಯಾ? ಅರೆ ಜೋಕುಲಲ್ಲಿ ಮೂಲು ಅಮ್ಮಲೆ ತೊಂದರೆ ಬರ್ರೆ ಅಲ್ಲಿ ದೂರ ಅಲ್ಪುನು ಅಲ್ಲಿ ಬೊಕ್ಕೊಂಜಿ ಮೂಲು ಉಂಡು ನಮ್ಮ. ಅಪೂರ್ವ ಅಕ್ಕ ಎಂಚ ಉಲ್ಲೇರಿತ್ತೆ? ಅಪೂರ್ವ ಐತೆ ಹುಷಾರುಳ್ಳೋಲು ತೊಂದರೆ ಅಜ್ಜಿ. ಕಿರಣ್ ಹಾಯ್ ಹಾಯ್. ಮಾಮಿಗ್ ತುಳು ಕಲ್ಪಾಲಿ ಸಮ ಇಜ್ಜಿ ಯಾನ್ ಕಲ್ಪಾವೆ ಆರ್ ಇಡೆ ಬತ್ತಿ ಅಡೆ ಅಂತ ಸರಿ ತುಳುಟೆ ಬತ್ತಿರ ಬಲೆ ಮಾಮಿ ಕುಲ್ಲೆ ಬಲೆ ಮಸ್ತನ ಕೇನರು ಇರೇನು ಈರ್ನ ಪೂರ ಫ್ಯಾನ್ಸ್ ಉಲ್ಲೆ ಬಲೆ. ಅರೆ ಗಾಯ್ಸ್ ಮೇರ್ ಅಪೂರ್ಣ ಅಮ್ಮ ತೂದುಪ್ಪಾರ್ ನಿಗಲು ಆಲ್ರೆಡಿ ಅಂಡ್ ನೀ ಲೈವ್ ಆರ್ ಫಸ್ಟ್ ಟೈಮ್ ನಿಗಲೆ ತೋಜು ನೀನಿ. ವಾ ವೀರ್ನ ಮಾಮಿ ತುಳು ಪಾತಿರೀರು ಇಜ್ಜಾರ್ ಪಾತಿರುವೇರು ಒಂತೆ ಪೊಡಿ ಪೊಡಿ ತುಳು ಮಾತ್ರ ಅರ್ನ ಬಟ್ ಪಾತಿರುವೇರು ಆಲ್ಮೋಸ್ಟ್ ಪಾತಿರುವೇರು ಆರ್ ಒಂಜಿ 80% ಪಾತಿರುವೇರು. ರಕ್ಷಾ ಶೆಟ್ಟಿ ಹಾಂ ಬನ್ನಿ ಬನ್ನಿ. ವಿಶೇಷ ಬೊಕ್ಕ ವಿಶೇಷ ಪೂರ ಬನ್ನಿ ಬೊಕ್ಕ ವಿಶೇಷ ಎಂಚಿನ ವಿಶೇಷ ಅಲ್ಲಿ ಆರು ವಿಷಯ ಮನ್ನಾಗ ಅಮ್ಮ ಪಾತಿರುವೇರು ಅಣ್ಣ ಮಗಲು ನೋಡುತ್ತೆ ಬಿರಾಡು ಆಲಂತೆ ಡಿಮೋಟಿವೇಟ್ ಮಲ್ಪೋಲ್ ಈರ್ ಕನ್ನಡ ಪಾತಿರ್ಲೆ ಅಂಚ ಪಾತಿರೋಡು ಚಿನ್. ನೆಕ್ಸ್ಟ್ ಟೈಮ್ ಪರ್ಫೆಕ್ಟ್ ಬರೋಡು ಬರ ಬರ್ಪುಂಡಿ. ರಿದ್ದಿ ಶೆಟ್ಟಿ ಬಾಬು ಒಲೆ ಬಾಬು ನಗುಲ ಉಲ್ಲೇರಲೆ ಒಣಸ್ ಮಲ್ಪ ಒಂದು ಇತ್ತೆ ಬಾಬು ನಗಲಿಗೆ. ರಿದ್ದಿ ಶೆಟ್ಟಿ ಬಾಬು ನಗುಲು ಸೂಪರ್. ರಕ್ಷಾ ಶೆಟ್ಟಿ ಗೋವಾಗ್ ಅತ್ತು ಪಾಕಿಸ್ತಾನ ಪೋಂಡಲ್ಲಿ ಈರ್ನ ಲಾಗ್ ಬಗ್ಗೆ ಲೈವ್ನ ಬಿಡ್ರೆ ಆಗ್ಬಿಡು. Thank you thank you Raksha. ಎಡ್ಡೆ ಗಮ್ಮತ್ ಮಲ್ತಾರ ಅದ ತೋನಿತ್ತೆ ಈರ್ನ ಪೋಸ್ಟ್ ಪೂರ. Riddhi Shetty bro sis. Nishmita Amin hi ಅಣ್ಣ hi hi sis. Sana's kitchen hi Apoorva. Apoorva ಹಾಯ್ಗೆ ಬರ್ಪೋಲು ಬರ್ಪೋಲು ಅಲ್ಲಿ ಜೋಗ್ ರೋಣಸ್ ಮಲ್ಪ ಬಂದುಲ್ಲೋಲು. ಮುಂಬೈ ದಗಳು ಮುಂಬೈ ದಕ್ಕುಲು ತುಳು ಏರ ಅರೆ ಬಾಸೆ ಅಜ್ಜಿ ಅರೆ ಬಾಸೆ ರಡ್ ನೆರ್ಲಿ. ಮುಂಬೈ ದಕ್ಕುಲು ತುಳು ಪಾತಿರ್ಲಕ್ಕ ಎಂಗಲೆ ತುಳು ತೋಡ ತೋಡ ಬರ್ಪೋಣ್ ಬಟ್ ಮೇರೆ ಮಸ್ತ್ ಮಸ್ತ್ ಬರ್ಪೋಣ್. ಅರೆ ಮಸ್ತ್ ಮಸ್ತ್ ಬರ್ಪೋಣ್. ರೇವತಿ ಎನ್ ಹಾಯ್ ಎಂಚೋಲ್ಲರ್ ಮಾತಿರ್ಲಾ ಸೂಪರ್ ಈರೆಂಚೋಲ್ಲರ್ ರೇವತಿ. ರಕ್ಷಾ ರೆಡ್ಡಿ ಪೊರ್ಲು ಬೈ ಜಪ್ಪು ಸೂಪರಿ ಈರ್ ಬೇ ಬರೇ ಬಗ ಗೋವಾದಾಗ ಪನ್ವೇರಿ ಮುಲ್ಕಿ ಗಡಬಡ ಏರಿ ನೌಲಿ ಉಂತಾವೇರು ಆರೆ ಗೋವಾದಾರ ಪಂದು. ಶ್ರವಣಣ್ಣ ಲೈವ್ ಕಮೆಂಟ್ ಪಾಡು net most of them are girls ನಮ್ಮ ಅಕ್ಕ ತಂಗಿಯರು ಇಜ್ಜಿ ಮಸ್ತ್ ನಲ್ಲಿ ರಾಣಲ್ಲ ಪಾಡುವೇರು. ಹಲೋ ಅಣ್ಣ ಅಕ್ಕ ಹಲೋ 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 ಅಚ್ಚು. ಜನ ಕಮ್ಮಿ ಆವೊಂದುಲ್ಲೆರ್ ಗೈಸ್. ಸುಜ್ಜೋ ಸಂಗೀತ ಇಜ್ಜೆರ್ ಮಾರ ನಮ್ಮ ಲೈವ್ ಇನ್ನು ಯಾರ ಮೆಸೇಜ್ ಆರ್ಪಣ ಅಂದ್ ದಾನಿ ಮಾರ ಲೈವ್ ಬನ್ನ ಒಂಜಿ ಪಂಡ್ರೆ ಇಜ್ಜ ಅಂದ್. ಮೋಹಿತ್ ಅಕ್ಕ ಸಾರಿ Mohit hi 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 Mohit. Krithika Shetty ಅಕ್ಕ ಎಂಚೊಲ್ಲೆರ್ ಸೂಪರ್ ಸೂಪರ್ ಈ ಅಕ್ಕ ಸೂಪರ್ ಲೋಲೆ. Namrata Kulal hi bro hi sis. Samanyu Gowda life style hi sis. ಅಲ್ಲೇ ಹಾಯ್ ಸಿಸ್ಗೆ ಅಲ್ಲತ್ತೆ ಬರ್ಪೋಲು ಗಾಯ್ಸ್ ಒಂಚೂರು ವೆಯ್ಟ್ ಮಾಡ್ಬೇಡ ಅಪ್ಪು ನಿಖಿಲು. ಅಣ್ಣ ನೆಕ್ಸ್ಟ್ ಟೈಮ್ ಮಟನ್ ದಲ ರೆಸಿಪಿ ಮನ್ಪುಲಿ. ಮಟನ್ ಬಾರಿ ಕಮ್ಮಿ ನಮ್ಮ ಮಲ್ಪುನ್. ಮಟನ್ ಬಗ್ಗೆ ಭಯಂಕರ ಕಾಸ್ಟ್ಲಿ ಐತಿ ಅಂಚ ಮಲ್ಪುಗ ಮಲ್ಪುಗ ಯಾನ್ ನಿಗಲ್ನ ರಿಕ್ವೆಸ್ಟ್ ಯಾನ್ ಇಜ್ಜಿ ಬನ್ಪುಜಿ ತೂಕ ನೆಕ್ಸ್ಟ್ ಏಪಾಂಡ ಮಲ್ಪುಗ ಮಟನ್ ದಲ. Rakshita hi sweet couples hi hi Rakshita. Guys ಯಾನ್ ಎಲ್ಲೆ ಬ್ಯಾಂಗ್ಳೂರ್ ಕೂಡ ಚಿಕ್ಕಪೇಟೆ ಪೋರಣ ಇಂಕ್ ಅವು ದ್ಯಾಗ ಏನಂದಿಗೆ ಇನಿ ಲಾಗ್ ಮಲ್ದೆ ಲಾಗ್ ಇನಿ ಪಾಡೋಣ ಎಲ್ಲ ಪಾಡೋಣ ಗೊತ್ತುಜ್ಜಿ ತುಕ ಬರುನಿಗಲ್ಲಿ. ನಮ್ರತ ಕುಲಾಲ್ ಟ್ವಿನ್ಸ್ ಓಲ್ಲಾರು ಟ್ವಿನ್ಸ್ ಎಲ್ಲ ಒಣಸ್ ಮಲ್ಪ ಒಂದು ಇದೆ ಬರ್ಪೇರೆ ಯಾನ್ ಬತ್ತಿನ ಟೈಮ್ ಒಂಚೂರು ಅಂಚಿಂಚಾಣ ತದಂಡ್ಯಾ. ಶ್ರೀನಿಧಿ ಯಾರ್ ದೆಂಜಿ ಸುಕ್ಕ ಬಾರಿ ಪೊರ್ಲಾತಂಡು ಅಂದೆ. Thank you, thank you. All credit goes to Mrs Apoorva Shetty. ಆರು ಭಯಂಕರ ಮಲ್ಲ ಶೆಫ್ ಆರು. ಇನ್ನೊಂದು ಚೂರು ಬೆಚ್ಚಡುಲ್ಲೇರು ಆತಿ ವಿಷಯ. ಈ ಬೆಚ್ಚಡುಲ್ಲ ಈಗ ಸತ್ಯ ಸತ್ಯ ಬೆಚ್ಚ ಇದ್ದಾವೆ ಸುಳ್ಳು ಬೆಚ್ಚನ ಇತ್ತೆ ಪಂಡಿತೆ ಲಾಜಿಕ್ ಇಜ್ಜಿ ಮಾತಿರ್ನಿಗೆ. Nishu Nishmitha V hi hi. Raksha Shetty ಅಪೂರ್ವಕ್ಕನ mind voice ಅಭಿಮಾನಿಗಳು ಶಾಂತ ರೀತಿಯಿಂದ ವರ್ತಿಸಬೇಕಾಗಿ ವಿನಂತಿ. ಎಸ್ ಎಸ್ ಮಾತಿರ್ಲ ಶಾಂತ ರೀತಿ ಉಪ್ಪುಲೆ ಬರ್ಪೇರಿತ್ತೆ ಅಪೂರ್ವಕ್ಕನಿಗೆಲ್ಲ. ಅಮ್ಮ ಒಳ್ಳೆ ಅಮ್ಮ ಅಲೆ ಬತ್ತಿನಲ್ಲಿ ಬರೋದಿಲ್ಲ. Hi guys. ಏರಿಯೋ ರೇವತಿಯನ್ ಗೋಬಿ ಮಂಚೂರಿ ಮಲ್ಪುನ ಲಾಗ್ ಮಲ್ಪುಲಿ. ಗೋಬಿ ಮಂಚೂರಿ ಮಲ್ಪುಗ ಮಲ್ಪುಗ ಹೆಂಗ್ ಮಾತ ಇಷ್ಟ ಆಗ್ತಾವೆ ಗೋಬಿ ಮಂಚೂರಿ ಐಕೆ ಅಂತಲ್ಲ ಅಪುರ ಮಲ್ಪುಜಿ ಬರ್ತುಗ ಮಲ್ಪುಗ ನಿಗಲಿಗೋಸ್ಕರ ಅಪುರ ಇಷ್ಟ ಗೋಬಿ ಮಂಚೂರಿ. ಆಯ್ ಬಲಪ್ಪ ಬಲೆ ಬಾ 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 ಬಾ. ಶಾರದಕ್ಕ ಫ್ಯಾನ್ಸ್ ನಮ್ಮ ಓ ನಮ್ಮ ಈರ್ನ ಫ್ಯಾನ್ಸ್ಗೆ ಓ ಈರ್ನ ಪುದರೆಂಚ you ಅಂತ ಬರೀತಾರತ್ತ ಐಟ್ ಈರ್ನ you triple H ಅಂದುಂಡು. ಏನು ಯೂಸರ್ ನೇಮ್ ಏನು ಈರ್ನ? ಅದು ಸಾರಿ ಈರ್ನ ರಿಯಲ್ ನೇಮ್ ಏನು ಯೂಸರ್ ನೇಮ್ ಅದು. ರಕ್ಷಿತಾ ಜೈ ಶಾರದಕ್ಕ. ನಮಗೇನೆ ಫ್ಯಾನ್ಸಿಯಾ ಫ್ಯಾನ್ಸ್ ಮಾರ ಡ್ಯಾನ್ಸ್ ಹತ್ತು ಹಾಂ ಅವ್ಳು ಡ್ಯಾನ್ಸ್ ಮಾಡ್ತಾನಲ್ಲ ವಿಡಿಯೋ ಅಲ್ಲಿ ತೋಜನಾ ತೋಜನ ಆರು ಏನಪ್ಪ ಅಲ್ಲ ಎಂಕಲ್ನ ಕುಡಂಜಿ ಮೆಂಬರ್ ಅತ್ತೆ ಟಾಮಿ ಟಾಮಿ ಟಾಮಿ. ಅಪೂರ್ವಕ್ಕನ ಧನ್ರಾಜ್ ಪೋತೆ ಅತ್ತ ಇತ್ತೆ ಏರ್ ವಿನ್ ಹುಡುಗೆ ಅಪೂರ್ವ. ಓ ಅಪೂರ್ವ ಇದು ಬೆಚ್ಚ ಬೋಲು ಇದು ಲೈವ್ ಉಲ್ಲ ಅಂದಾಲ ಮನ ಒಂದು ಜರು ಲೈವ್ ಇಜ್ಜಡ ಮೈತೆ ಬ್ಯಾಡ್ದು ಅದೇ. ಹಾ ಬತ್ತು ಬತ್ತು ಅಲ್ಲ ಅಪೂರ್ವಕ್ಕನ ಧನ್ರಾಜ್ ಪೋ ಏ ನಿನಗೆ ನಿಕೋಜಿ ಕ್ವಶನ್ ಇದೆ ಅಪೂರ್ವಕ್ಕನ ಧನ್ರಾಜ್ ಪೋತೆ ಆತ ಇತ್ತೆ ಏರ್ ವಿನ್ನ ಹುಡುಗೆ ತ್ರಿವಿಕ್ರಮ್ ಇಜಿಂಡ ರಜತ್ ವಿನ್ನ ಹುಡುಗೆ ಲೈಕ್ ಸಂತೋಷ್ ಸಂತು ಒಣಸಾಂಡಿ ಆ ಒಣಸಾಂಡಿ ಈರ್ನಾಡೆ ರಕ್ಷ ಶೆಟ್ಟಿ ಮೆಲ್ಲೈ ಪಿದೈ ಬರಡ ಬಕ್ಕ ಇಜ್ಜಿ ಅವು ಅಂಚ ಬೋರ್ಡ್ ಲೆಪ್ಪು ತೂಕ ರಿ ಅಂಚು ರಿಯಾಕ್ಷನ್ ಎಂಚ ಬರ್ಪುಂಡು ತೂಡದೆ ಐಕ್ ಅಲ್ಲೇ ಪಾತಿರ್ಪ. ಅರೇ ಬರ್ತೀರಿ ನಮ್ಮ ಮಾತಿರ್ಲ ವೇಟ್ ಮಾಡ್ದಂದಾಗಲು. ಹಾಯ್ ಗಾಯ್ಸ್ ಆರು ಅರೆ ಹಾಯ್ ಅಲ್ಲೆ ಕಿಚ್ಚು ಕರ್ಲೆ ಕಿಚ್ಚು ಕರ್ಲೆ ಆವ್ ಆವಿ ಕಲ್ಪಿಸ್. ಭಾಸ್ಕರ್ ರೈ ಹಾಯ್ ಹಾಯ್. ಅಲ್ಲ ಹಾಯ್ ಬರೇ ಹಾಯ್ ಲೇ ಬರೇ ಆದು ಆದು ಅರೆ ಆದು ಆದು ಇಚ್ಛೆ ಮಕ್ಕಳೇ ಲೈವ್ ಉಡುಲ್ಲ ರೈಟ್. ಭಾಸ್ಕರ್ ರೈ ಹಾಯ್ ಹಾಯ್. ಅಲ್ಲ ಈರ್ನ ಮಾಮಿನ ಉಲೈಪಾಡು ಲಾಕ್ ಮಲ್ತಿನ ಅಪೂರ್ವಕ್ಕ ಅಂದಿ ಅದೇನೆ ಅಮ್ಮ ನೂಡಲ್ಸ್ ಬೋರ್ಡ್ ಬಂದಿರದ ನೂಡಲ್ಸ್ ಮಲ್ತಾಂಡ ಅವು ತಿಂಡ ಅವು ಮೂಲ್ ತಿಂಡ ಐತೆ ಮೊಗುಲ್ಲಕ್ಕೆ ಏನು ಐಕ್ ఒకసారి ಅವ್ನು ಪಾಡ್ ಉಲೈ ಪಾಡ್ ಲಾಕ್ ಪಾಡ್ದಿನ ನೀರು ಕಣ್ಣೆ ನೀರು ಬೋಡೆ ನೀರು ಬೋಡೆ ಬೋಡೆ. ಮಲ್ಪಡಿ. ಉಮೇಶ್ ಇನ್ನ ಒಣಸಿಗೆ ದಾದಿ ಸ್ಪೆಷಲ್ ಒಣಸಿಗಿನಿ ಕೋರಿ ಸಾರು ಕೋರಿ ಬೊಕ ಬಡಟೆ ಬಡಟೆ ಬಾರ್ದಿರು ಕೋರಿದ ಪೀಸ್ ಕಮ್ಮಿ ಇತ್ತು ನಂಜ ಬಡಟೆ ಬಾರ್ದು ಸಾರು ಮಲ್ದಿರು. ಬಟಾಟೆ ಆಕ್ಚುಲಿ ಜೋಕ್ಲೆ ಬಾರ್ದಿನಿ ಅಂತ. ಅಪ್ಪ ಏನೇ ಬಂದಾಗ ಮರಣಿ ನಮ್ಮ ಚಿಕನ್ ಕಂದಿತ್ತ ಐಟಂತೆ ದೀತ್ ಅಂಚಿನಿ ಐಕೆ ಬಡಟೆ ಬಾರ್ದು ಸಾರು ಮಲ್ದಿರಿ. ಸಂತೋಷ್ ಸಂತು ಶಿರುವಾಡು ಒಲ್ಪ ಈರ್ನ ಇಲ್ಲ ನಮ್ಮ ಮಾರಿಗುಡಿ ಬ್ರೋ ಶಿರುವ ಮಾರಿಗುಡಿ ಹೊಸತ್ ನವೀಕರಣ ಒಂದುನ್ನತೆ ಅಲ್ಪನೆ. ಅವ ತಿನ್ನಿ ತಿನ್ನಿ. ಏಪಲ ರೈಬನ ಜೋಕುಲು ಬುಲ್ಪೇರು ಪಾಪ ಅಂದಿ ಇತ್ತೆ ಬನ್ನ ದೊಡ್ಡ ಉಲೆ ಪೋತೇರು ಅಂದ ಅವ್ರು ಬುಲ್ತೊಂದುಲ್ಲೇರು. ಸಂತೋಷ್ ಸಂತು ಯಾನ್ಲ ಶಿರುವದಯ ಅಂದ ಅಲ್ಪ ಇರ್ನ. ಹೇಗೆ? ಲೇ ಲೇ ಪಾತೇರೊಂದುಲ್ಲೆ ಬಿರಾಡು. ಅವರಿಗೆ ಬಟನ್ ತೋರಿಸ್ಬೇಡಿ, ಅವರು ಮತ್ತೆ ಶುರು ಮಾಡ್ತಾರಮ್ಮ. ಅವರು ಅವರದ್ದೇ ತಿನ್ನುದಿಲ್ಲ ಅವರು. ಅಪ್ಪ ಅಲ್ಲ ನಾಯಿ ಟಾಮಿ. ಅಪ್ಪ ಮೂಲತಃ ಟಾಮಿ ಟಾಮಿ ಟಾಮಿ. ಇತ್ತೆ ಆರು ಆಯು ಲೆಪ್ಪುನು ಅಪೂರ್ವನ್ ಅಪ್ಪ. Tommy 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 Tommy. Tommy ಮಗ. ನಾಯಿ ನಾಯಿ ಅಲೇ. ದೀಶ್ಮಿ ಪೂಜಾರಿ ಹಾಯ್ ಆಯು ಆರು. ಹಾಯ್. ಹಾಯ್ ಹಾಯ್ ಆಯು. ಹಾಯ್ ಬನ್ನಿ. ಹಾಯ್ ಅಲ್ಲೆ ಹಾಯ್ ಅಲ್ಲೆಪ್ಪ ಟಾಟಾ ಅಲ್ಲೆ ಟಾಟಾ ಅಲ್ಲೆ. ಆಯು ಆಯು. ಕಿಚ್ಚಿಗೊರ್ಲೆ ಕಿಚ್ಚಿಗೊರ್ಲೆ ಆ ಜಾ ಅರೆ ಆರು ಮೂಲು ಆರು ಮೂಲು ದೊಡ್ಡ ಲೆಪ್ಪುನ್ ಡಾ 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 ದೊಡ್ಡ ಲೆಪ್ಪುನ್ ಡಾ ಡಾ ಅಂದ್ ಅಲ್ಲಿ ದೊಡ್ಡ ಲೆಪ್ಪುನ ಡಾ ಲೆಪ್ಪುನ್ ದೊಡ್ಡ ನಗಲೇನು ಈರತ್ತಿಗೆ. Deeksha hey hi hi. Hi ಬನ್ನಿ. ಸಂತೋಷ್ ಸಂತೋಷ್ ಜೋಗ್ಲೇನ್ ತೂವನ ಖುಷಿ ಆಪುಂಡು ಅಂದು thank you thank you Santosh. ಆ, ಪಪ್ಪ ಮುಲ್ಲಿರಿಯಾ? ದೊಡ್ಡ. ಆಯ್ತಾ? ಅಪೂರ್ವಕ್ಕನ ಒಂಜಿ ಅಂಕಲ್ ಇತ್ತಿರತ ಆರು ಆ ಅಂದಿ ಯಾರು ಪೋಯಿರಿ ಮರಣಿ ಆರು ಆಣ್ ರಡ್ ದಿನ ಪೋದಾರ್ ರಡ್ ಮೂರು ದಿನ ಮರಣಿ ಪೋದಿರ. ರಕ್ಷಿತಾ ರಜ್ಜು ಹಾಯ್ ಆಯು ಆರು ಅಪ್ಪೋ ಹಾಯ್ ಅಲ್ಪುನ ಹಾಯ್ ಹಾಯ್. ಹಾಯ್ ಮಗ್ಲೇ ಟಾಟಾ ಮಗ್ಲೇ. ತಿಂತಾರೆ ತಿಂತಾರೆ. ಹಾಂ ಅವ್ರು ಹಾಯ್ ಮಲ್ತೊಂದು ಅದು ಹಾಯ್ ಮಲ್ತೊಂದೇ ಪೋಂದುಲ್ಲು. ಅಕ್ಕ ದಾನೆ ಚಪ್ಪೆ ಉಲ್ಲೇರು ಪಾತಿರ್ಲೆತ್ತಿ. ಚಪ್ಪೆ ಇಜ್ಜಿ. ಈ ಸಂಪಾದೆ ಮಗ. ಚಪ್ಪೆ ಉಲ್ಲಲ್ಲಿ ಅಲ್ಲಿ ಏತ್ ಇಜ್ಜಿ ಬಂಡಲ ಅಲ್ಲ ಮೋನೆಡು ತೋಜುನು ಅವಲಿ ಮೋನೆಡು ತೋಜುನು. ಏನು ದೊಡ್ಡ? ಚಪ್ಪೆ ಮಂಡೆ. ಚಪ್ಪೆ ಸರಿ ಆತಿದ್ಯಾ? ಇಚ್ಚಿ ಕಣನೆ ಪೋಪೆ ಅಂದ್ ಪಾಪ ಬೇಜಾರಲ್ಲಿ. ಅಂದ ಅಂದ್. ಅರೆ ಕಣನೆ ಪೋಪೆ ಅಂದ್. ಕಣನೆ ಒಂಜೆ ತೋಜಿನ ಬೋಡಿದೆ. ಆಣತ. ಅತ್ತ ಬೇಲೆಗ್. ಗಾಯ್ಸ್ ತುಲಿ ಇಂಚಿನ ಬನ್ನಿ ಗಾಯ್ಸ್ ಅದು ಬೇರೆ ಬನ್ನಿ. ದಾರಿ. ಆ, ವಸಂತಿ ಪೂಜಾರಿ ಹಾಯ್ ಹಾಯ್. ಯಕ್ಷಿತಾ ಕೆ ದಾನೆ ಅಣ್ಣ ನೆರಿಯರ ಅಣ್ಣ ನೆರ್ತಿಜರಿ ಯಾನ ನೆರ್ಪೆನಲ್ಲಿಗ ಆಲ್ ನೆರ್ವಲು ಯಾನ್ ನೆರ್ಪುಚಿ ಗೊತ್ತಾನೆ ತಾರೆ ಕೇಂದ್ರ ಜಾಂದಲ್ಲಿಗ. ಮಾವ ಪೇರು ಬಾಬಾ. ಅಲ್ತೆ ಅಲ್ತಿಲ್ಲ ಕಣ್ಣು ಮುಚ್ಚು ಕಣ್ಣು ಮುಚ್ಚು ಸಿಂತಿರುತ್ತೆ. ಮಾಮ ಬರ್ಪೇರು. ಅಪ್ಪ. ಮಾಮ ಬರ್ಪೇರು. ಅಪ್ಪ. ಟಾಟಾ ಟಾಟಾ ಅಲ್ಲೆ ಕಿಚಿ ಅಲ್ಲೆ. ದಾಟ ಹೊಡೆ ದಾಟ. ಅವು ಪಿರಾಟ ಕೈಟ್ ಕೋರೊಂದುಲ್ಲ ಪಿರಾಟ ಕೈಟ್ ಟಾಟಾ ಅಂದುಲ್ಲ. ಅಪ್ಪ ನೋ ನೋ ಬನ್ನಿ. ತಾನೇ ಅಣ್ಣ ನಿಜ ಸಂತೋಷ್ ಸಂತು ಏಪ ಫಾರಿನ್ ಪೋರೆಗ್ ಗೊತ್ತು ಜಿಬ್ರೆ ನಾನು ಅಪ್ಡೇಟ್ ಮಲ್ಪನಿ ಅದು ಬೇಗ ಕೊಡಂಜಿ ಪಪ್ಪನ ಆಯ್ತು ನಿಲ್ಕುನ್ ಅಯ್ಯ ಅಯ್ಯ ಅಯ್ಯ. ಆಯ್ತಾ ಈಗ? ಶ್ರವಣನ್ನೇ ಬಾಯಿ ಮುಚ್ಚಾದಿರ ದಾನೆ ಅಕ್ಕನ ಇನಿ ಮనీ ಪೂಜೆರು ಯಾರೊಂಜಿ ಅಲ್ಲ ಬಾಯಿ ಮುಚ್ಚೋ ನಂದ ನಿಗಲ ಅವಳು ಪನ್ಪರತ ಈ ಸಾಮಾನ್ಯ ಲಾಗ್ ತೂಪಿನಾಗಲೇ ಗೊತ್ತುಜ ಅದೇನು ಬಾಯಿ ಮುಚ್ಚ ಏನಾದ್ರು ಸಾಧ್ಯ ಇಜ್ಜಿ ಅಲ್ಲ ಬಾಯಿ ಮುಚ್ಚಾರೆ ಅப்புறம் ಪಾತಿರಿಯಾ? Hi guys. Hi guys. ಹಾ. ಹಾಯ್ ಗಾಯ್ಸ್ ಬನ್ನಿ. ಈ ಪಾತೆ ಮಗ ಈ ಮನೆ ಹೋಗಿಲ್ಲ. ಹಾಯ್ ಗಾಯ್ಸ್. ತಲೆ ಸರಿ ಮಾಡ. ಹಾಯ್ ಗಾಯ್ಸ್. ನಿಮ್ದು ಇದು ಏನನ್ನ ಚಾ? ಓಕೆ ಗಾಯ್ಸ್ ಬಲೆ ಬಲೆ ಬೇ ಪಾತಿರ್ಲಿ ಮೀನಿ ಸುಜಿತೇರ್ ಇಜ್ಜರು ಸುಜ್ಜೋ ಸಂಗೀತ ಇಜ್ಜರು. ನೆನ್ನೆ ನೆನ್ನೆ ಅಮ್ಮ ಕೊಡ್ತೀನಿ ನೆನ್ನೆ ತಿಂತೀನಿ. ಅಕ್ಕಗ ಅಕ್ಕಗ ಹುಷಾರಿಜ್ಜ ಏಪಲದ ಲೆಕ್ಕ ಪಾತಿರ್ಜಿರ ಅಕ್ಕ. ಇಜ್ಜಿ ಸಾರಿಲ್ಲ. ಪಾತೇರಿಯ ಬಕ್ಕ ದಾದಾ? ಸಾರ್ಲೆ. ಹುಷಾರಿಲ್ಲ ಪಾತೇರಿ. ಯಾನ್ ರಿಪ್ಲೈ ಅಂತಂದ್ಲೆ. ಅವೇ ಆ ಬಾಯಿ ದಡ್ಕಿನಿ ಪಾತೇರಿಂಜಿ ಅಂಚಕ್ಕೆ. ಬಾಯ್. ಬಾಯಿ ದಡ್ಕಿ ಪನ್ನ ಒಟಾಟ ಪಾತೇರದ ಪುನಃ ನೀನು ಪಾತೇರಂದಿಜ್ಜಿ ಅಂಚಕ್ಕೆ ಏನ್ಮಗೆ. ಎನ್ನ ಸುದ್ದಿ ಬರಲ್ಲ, ಎನ್ನ ಸುದ್ದಿ ಬರ್ತನವಾದ್ರೆ ಮತ್ತೆ. ನೀನು ಸುದ್ದಿಗೆ ಬರ್ಪ್ ಬರ್ತ ಬೈಜಾರತ ನನ್ಲ ಎನ್ನ ಎನ್ನ ಸುದ್ದಿದಾರ ಎನ್ನ ಸುದ್ದಿದಾರ ಪಾತೇರಿ ಅದಗಾಣ ರಿಟರ್ನ್ ಪಾತೇರಿ. ಅಂಚ ಬಾಬುಷಿದ ಬುಲಿಪುನು ಬಾಬುಷಿ ಅಂಚಿನ ಕೆಲರ ಬುಲ್ತಂದು ಪುಲಾಲ್ ಚಿಕ್ಕ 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 ಚಿಕ್ಕ. ಶ್ರವಣನ ಒಂಜಿ ಬಾಯಿ ಮುಚ್ಚವ್ರೆ ಆವ ಆರ್ನ ನೋವೇ ಚಾನ್ಸೇ ಇಲ್ಲ ಅಲೇ ಪಕ್ಕ ಅರೆ ಗೊತ್ತುಂಡು. ನೋ ನೋ ನೋ. ರಕ್ಷಾಗಿ ಹಾಯ್ ಹಾಯ್ ಆರು hi hi Manvi Rekha yes hi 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 Raksha ಇಟ್ಟು ಯಾರು ನೀನು ಸಾಕಾತಿಲ್ಲ ಕೂಲಿ ರಂದಿ ಇತ್ತೆ ನೂಡಲ್ಸ್ ಮಾಡ್ತೀನಿ ನೀನು ಸಾಕಾದಲ್ಲ ಅದು ಇಜ್ಜೆ ಕಾಣಿಂಚ್ ಅಂಚಿನಲ್ಲ ಕಾಣಿಂಚ್ ಎಂಕಲೆ పెట్టుబడి ಆಯ್ತು ನೀ ಕಾಣಿಂಚಿ ಮಲ್ಲ ಘೋರ ಯುದ್ಧ ಆತನು ಇಜ್ಜಿ ಅಲ್ಲ ಯುದ್ಧ ಆದಿಜಿ ಯಾ ಬೆಂಗಳೂರು ಪೋಂದಿಲ್ಲ ಅಂಚು ಒಂಚೂರು వాళ్ళ ಇತ್ತಿರಂಡು ಯಾ ಬೆಂಗಳೂರು ಹೋಗಿ ಎಂಕಲ ಲಡೈ ಆಪುಂಡು ಅದೊಂಚೂರು ಬೇಜಾರು ಆತಿ ವಿಷಾತಿ ಪಕ್ಕದಲ್ಲಿಜ್ಜಿ. ಏರ ಬನ್ನಿ ಏರ ಬನ್ನಿ. ಅಕ್ಕನ ಅಮ್ಮ ಕನ್ನಡದಾರ ಲವ್ ಮ್ಯಾರೇಜ್ ನಿಕಲ್ನ ಅಂಕಿತ್ ಶೆಟ್ಟಿ ಎಸ್ ಬ್ರೋ ಅಂದ್ ಎಂಕಲ್ನ ಲವ್ ಮ್ಯಾರೇಜ್. ಏರ್ನ ಅಮ್ಮ. ಅಕ್ಕನ ಅಮ್ಮ ಕನ್ನಡದಾರ ಲವ್ ಮ್ಯಾರೇಜ್ ನಿಕಲ್ನ ನಿಕಲ್ನ ಕೇನ್ ಯಾರು ಅಗಲ್ನ ಆತ್ ಅಗಲ್ನ ಅರೇಂಜ್ ಮ್ಯಾರೇಜ್ ಅದೇ. ಅರೆ ಮಸ್ತ್. ಅಗಲ್ನ ಅರೇಂಜ್ ಕಮ್ ಲವ್ ಮ್ಯಾರೇಜ್ ಅಗಲ್ನ ಎಂಕಲ್ನ ಲವ್ ಮ್ಯಾರೇಜ್. ರೇಖಾ ಎಸ್ ನಿಕಲ್ನ family so cute, thank you, thank you Rekha. ಮಾನಿ ಮಾನಿ ಮಾಯ ಸಾಂಗ್ ಬನ್ನಿ ಲಾಯ್ಕ್ ಪನ್ಪರ್ ಸಾಂಗ್ ಇಜ್ಜಿ ಅವು ಪಕ್ಕ ಒಂಜಿ ಅಡೇಗೆ ದಕ್ಕಿನಿ ಅದು ಮಾನಿ ವಿಡಿಯೋ ಅಂತಾರತ ಅಂಚ ಏರ್ ನೋಟಿಸ್ ಮಲ್ಪುಜರತ ಪಿರಾವುಡ್ ಬನ್ನ ಯಾ ಪಿರಾವುಡ್ ಬನ್ನ ಅಂತಿನತ ಎದುರನ್ನ ವಿಡಿಯೋ ಎನ್ನ ಮೋಣ ಅಂಚಿತ್ತ ಅಂಚ ಏನ್ ಪನಿಯೆ ಅಪುರ ಅಪುರ ಸಿಂಗರ್ ಅಪುರ ಬನ್ನ ಅಪುರ ಸಾಂಗ್ ಬನ್ನಿಯ ಮಾಯಾವಿ. ಮಾಯಾವಿ ಸಾಂಗ್ ಬನ್ನ ಪನಿಯ. ಈರನ್ ಬರ ಒಂಜಿ ಸಾಂಗ್ ಬನ್ನಿ ಇತ್ತೇನ ಮಾಮಿ ಅನ್ಬೇರು ಸಾಂಗ್. ಆ ಕರೆಂಟ್ ಹೋನಾಗ ಮಾತ್ರ. ಹಾಯ್ ಬನ್ಲೆ ಪೋ ಆರು ಹಾಯ್ ಬನ್ಲೆ ಜೋಕ್ಲುಡ ಹಾಯ್ ಬನ್ ಪೋಡಕ್ಕೆ ರೇಖಾ ಎಸ್. ಹಾಯ್ ಟಾಟಾ. ಆಯು ಹಾಯ್ ಬನ್ಲೆ. ಹಾಯ್ ಬನ್ನಿ ಮಗ. ಹಾಯ್ ಹಾಯ್ ಅಲ್ಲೆ. ಹಾಯ್. ಹಾಯ್ ಅಲ್ಲೆ. ಕಲರ್ ಕೂಡ. ಇದು ಅಪೂರ್ವ ಪಾತ್ರೆ ಇದ್ದೆ. ಅಪೂರ್ವ ನೀ ಪಾತಿರ ಜೋಲು ಅವೇ ಮಾತಿರಲ್ಲ ಬೇಜಾರು ಅಪೂರ್ವ ಪಾತಿರ ಜೋಲು. ಒದ್ದೆ ಬಣ್ಣ ಅಲ್ಲೇ ಗೊತ್ತುಂಟು. ಅಲ್ಲಿಗೆ ಅಲ್ಲ ಅಲ್ಲ ಅಲ್ಲ. ನೀವು ಮಾಮಿ ಓಕೆ, ಬಣ್ಣದಿಲ್ಲ. ನೀವು ಅಪೂರ್ವ ಎರಡೆ ಪದ್ಯ ಗೊತ್ತು ನಿಮಗೆ ಗಾಯ್ಸ್ ಪದ್ಯ ಅಪೂರ್ವ? ಹೆಂಗ್ ಪದ್ಯ ಗೊತ್ತು ಜಿಂಗ್ ಗೊತ್ತು. ಪನಿಯ, ಇರೆ ಪನಿಯ, ಗೊತ್ತು ಪನ ಜಿಂಗ್ ಮಾರೆ. ಪದ್ಯ ಗೊತ್ತುಂಟು ಇಜ್ಜಾನ್. ಪನಿಯ. ಮುತ್ತು ಮುತ್ತು ಮಲ್ಲಿಗೆ ಮುದ್ರದಿ ಮಲ್ಲಿಗೆ ಬಣ್ಣ. ಅಲ್ಲ ನನ್ನ ಅಮ್ಮನ ಸಾಂಗ್ ಗೊತ್ತು. ಮುದುರದೆ. ಬಗಾರ್ ಬುಜಿ ಮುದುಡಿದರೆ ಶಿವನ ಪಾದ ಸೇವೆ ಮಲ್ಲಿಗೆ. ಮುತ್ತು ಮುತ್ತು ಮಲ್ಲಿಗೆ ಮುದುರದೆ ಶಿವನ ಪಾದ ಸೇವೆ ಮಲ್ಲಿಗೆ. ಹೌದಾ ಇಂಚ ಇಂಚ ಕೈ ಇರ್ನ. ಇಂಚಾಂದಿ. ಹಾ ಪಾದ ಸೇವೆ ಮಲ್ಲಿಗೆ ಇಂಚ. ಅಪೂರ್ವನ ಪದ್ಯ ಅದೇ. ಆ, Sushmita Sushmi hi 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 hi. ಆಯ್ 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 ಆಯ್. ಪನ್ಲೆ ಸಾಂಗ್ ಪಂಡದೆ ಅನ್ ಪಿರಾಡ್ ಚೂರು ಪಂಡೆ ಹೆಂಗ್ ಸಮಾಪುಜಿ ಲೈವ್ ಪೂರ ಹೆಂಗ್ ಸಮಾಪುಜಿ song. Ramya hi how are you? ನಮ್ಮ ಹುಷಾರಲ್ಲ ಈರೇನ್ ಚೊಲ್ಲರು. Ramya Sunil Pujari hi hi hi. Rashmi Shriyan hi ಅಣ್ಣ ಅಕ್ಕ ಹಾಯ್ ಹಾಯ್ ರಶ್ಮಿ ಹಾಯ್ ಬನ್ನಿಯ. ಹಾಯ್ ಪೋ. ರೇಖಾ ಎಸ್ ಅಪೂರ್ವಗ್ ಹಾಯ್. ಹಾಯ್. ರೇಖಾ ಎಸ್ ಅಪೂರ್ವಗ್ ಹಾಯ್. ಮೇ ಬಿ ಈ ಬ್ಯಾಂಗ್ಳೂರ್ ಪೋನಾಗ ನಾಟಕ ಇಪ್ಪು ಬೇಜಾರು ಮಲ್ತವನ್ನ ಬನ್ನಗಾರಿಗೆ ದಾದಣ್ಣ ಕನ್ನಡ ಬನ್ನದು ಸಾರಿ. ಯಾವ ಕಂದ. ಎಗೇನ್ಸ್ಟ್ ಅತ್ ಈರ್ನ ಎಗೇನ್ಸ್ಟ್ ಅತ್ತಕ್ಕ ಅಲ್ಲ ಬುಡಪ್ಪ ನಿಕ್ ಬ್ಯಾಂಗ್ಳೂರ್ದು. ಹೆಂಗ? ದಾಲ ಕುರ್ಚಿ ಗಾಯ್ಸ್ ಅಲ್ಲಿ ಋತು ಹಾಯ್ ಅಣ್ಣ ಅಕ್ಕ ಹಾಯ್ ಹಾಯ್ ಹಾಯ್. ಅಪೂರ್ವ ಎಫ್ ಬಿಡಿ ಮೆಸೇಜ್ ಮಲ್ದೆ ರಿಪ್ಲೈ ಇಜ್ಜಿ ರಮ್ಯಾ ಓ ಅಲ್ಲಿ ತೂಪಿನ ಕಮ್ಮಿ. ಯಾನ್ ಎಫ್ ಬಿಡು ಮೆಸೆಂಜರ್ ಯೂಸ್ ಮಲ್ಪುಜಿ. ಇನ್ಸ್ಟಾಟ್ ಮಾತ್ರ ಅಲ್ಲ ಇನ್ಸ್ಟಾಟ್. ಚಾ ಕೊಡ್ಬೇಡಿ. ರಮ್ಯಾ ಮಸ್ಕತ್ ಫ್ರೆಂಡ್ ಯಾರ ಆರ ಬದಿರ ನೀ ಹಾಸ್ಪಿಟಲ್ ನೀ. ಆರು ಅವ್ರನ್ನ ಹಸ್ಬೆಂಡ್. ನನ್ನ ಬುಧವಾರ ಗೊತ್ತಿದ್ದೆ. ಅಪ್ಪು. ಅರೆ, ವೈಫ್ ಅಂತ ಗೊತ್ತಿದ್ದ? ಅದು ಮಸ್ತ್ ರೂಪ, ನಾನು ನಿಂಗೆ ಡೌಟ್. ಎಂಕುಲು ಬ್ಯಾಂಗ್ಳೂರು ಡೇ ಉಪ್ಪುನು ಬ್ರೋ, ನಿಖಲ್ನ ಫ್ಯಾಮಿಲಿ ಬಲೆ ಬರ್ಕ ಬರ್ಕ ಸಿಸ್, ನನರ ಬರ್ಕ, ನನರ ಬರ್ಪ ಫ್ಯಾಮಿಲಿ ಒಟ್ಟುಗು ಎಲ್ಲ ಬರ್ಪಿನಿ. ಎಂಕುಲು ಯಾನ್ ಪಕ್ಕು ನೋಡು ಬರ್ಪಿನಿ ಪನ್ನ ಆಗ ಆರ್ನ ಆರ್ನ ಮ್ಯಾರೇಜ್ the shopping ಮಲ್ಪರೆ. ಈರು ಅಪೂರ್ವ ನಿಕ್ ದಾಲ ಬೋಡ ಕೇಂದ್ರ ಬಲ್ಲಿ ಅಪ್ಪು ಇದಕ್ಕೆ ದಾಲ ಬೋಡೆ ಬನ್ನಾಗ ಕೇನೋಡು ಮೋಕೇಡು. ಯಾರಂತೇನೆ ಮಲ್ಲ ಪೆಟ್ಟಿ ಕೇಳಕ್ಕನೆ ಕೇಳಿ. ಪೆಟ್ಟು ಏನೇನೆ ಏನ್ ದಾನ ಬೋಡ ಅಂತ ಕೇನಿ ಸೀದರ ಕೇನಿ ಅಂತ ತುಲಿ ಪೆಟ್ಟಿಗೆ ಕೇನ್ಲ ಕೇನಿ ಪೆಟ್ಟು ಅವೆಂಚ ಪೆಟ್ಟುಡು ಕೇನಲ್ಲ, ಪೆಟ್ಟುಡು ಇಂಚ ಬುದ್ಧಿ ಕೇನು. ಅಯ್ಯೋ ಬನ್ನಿ. ಪಕ್ಕುನ ಮದಿಮೆ ಏಪ? ಪಕ್ಕುನ ಮದಿಮೆ ಮಾರ್ಚ್. 6. ಮಾರ್ಚ್ ಆಜೆಗೆ ಮದ್ಮೆ ಗಾಯ್ಸ್, ಮಾರ್ಚ್ ಆಜೆಗೆ ಮದ್ಮೆ ಗಾಯ್ಸ್. ಬಲೆ ಮಾತಿರಲ್ಲ ಬರ್ಪಿ ಅತ್ತಮ್ಮ. ಇದು ನೆಕ್ಸ್ಟ್ ಮಾರ್ಚ್. ಹಾಯ್ ಅಕ್ಕ ಅಣ್ಣ ಬಬ್ಬುಸ್ ಪುರ ಎಂಚ ಉಲ್ಲೇರು? ರಶ್ಮಿ ಎಸ್, ಹಾಯ್ ರಶ್ಮಿ. ಸೂಪರ್. ಪೂರ ಹುಷಾರ್ಲೇರು? ಅರೆ, ಪೂರ ಹುಷಾರ್ಲೇರು ಮುಲ್ಲಿರ್ಲಿ ಆಯೋ ಅವರ ಉಲ್ಲೇರು. ಆ ಭವಿಷ್ ಬಯಾರ್ ಇನಿ ದಾನ ಲೈವ್ ಬತ್ತೀನಿ. ಭವಿಷ್, ಯಾನ್ ಎಲ್ಲ ಇಜ್ಜಿ ಅಂಚ ಇನ್ ಲೈವ್ ಬತ್ತೀನಿ. ಸಡನ್ ಲೈವ್ ಬತ್ತೆ, ಸಾರಿ. ಐಕ್ ಯಾನ್ ಇರೆಗ್ಲ ನೋಟಿಸ್ಲ ಕೊರ್ತುಜಿ ಇನ್ ಲೈವ್ ಬರ್ಪೆ ಬಂದು. ಯಾನ ಕುಡ್ಲ ಹೋಯ್ತೆ ಬಂದ ಲೇಟ್ ಆಂಡ್. ಯಾನ್ ಪೋಸ್ಟ್ಲ ಪಾಡ್ರೆ, ಕಮ್ಯುನಿಟಿ ಪೋಸ್ಟ್ ಪಾಡ್ರೆ ನೆನಪುಂಡು. ಸಾರಿ ಐಕ್. ಎಲ್ಲ ಗುರುವಾರ ಗುರುವಾರ ಅಂದ್ರೆ. ಸಾರಿ ಗೈಸ್, ಯಾನ್ ಚಾ ಬರೋದಿಲ್ಲ. ಪಕ್ಕು ಬಂಡ ಏರು ಪ್ರಕಾಶ್ ರಾವ್. ಎನ್ನ ಕೋಡದತ್ತು ಕೋಡ, ಸಾರಿ, ಕೋಡ ಲಾಕ್ ಮಾಡ್ತೈತೆ. ಮರಣದ ಲಾಕ್ ಇಡ್ತಿಲ್ಲ, ಮರಣದ ಲಾಕ್. ಸ್ಟಾರ್ಟಿಂಗ್ ಲಾಗ್ ಒಂದು ಸಾಂಗ್ ಉಂಡೇನಾ ಏನೋ ಅರೆ ಸಾಂಗ್ ಬಂದಿನ. ಆ ಎಂಕುಲು ಓಡೆ ಬತ್ತಿ ನಾವು ಹೂ ಕಲ್ಲು ಗಡಾಯಿ ಕಲ್ಲತ್ತು ಅವು ಏನ ನಮ್ಮಲ್ಲ ಟ್ರೆಕ್ಕಿಂಗ್ ಬತ್ತಿ ನಾವು. ಅವು ಏನ ಪ್ಲೇಸ್ ಮಾರೆ. ಎಂಕುಲೊಂಜಿ ಎಂಗ ಲಾಗ್ ಉಂಡು ಸುರೂತ ಲಾಗ್ ಉಂಡು. ಎಂಕುಲು ಟ್ರೆಕ್ಕಿಂಗ್ ಹೋಗ್ತೀನ. ಹಾಂ. ಕವಳೆದುರ್ಗ. ಕವಲೆ ದುರ್ಗನಾ? ಹಾಂ, ಕವಲೆ ದುರ್ಗದ ಲಾಗ್ ಉಂಡದೆ. ಐಟ್ ಉಲ್ಲೇರಾರ್ ತುಲೆ ಐಟ್ ಆರ್ ಒಂಜಿ ಹಾಂ ನೀನದೇ ನೆನಪು ಅವು ಉಂಡ ಸಾಂಗ್ ಅದ. ಅವು ಸಾಂಗ್ ಬಾರಿ ಇತ್ತೆ. ಆರ್ ಒಂಜಿ ಪೋಸು ಏನ್ ಐಟ್ ಬಾರಿ ಫೇಮಸ್ ಆಯ್ತಿರ ತುಲೆ. ಬಾಬು ಪೂರ ಹುಷಾರ್ಲಿ ಅಲ್ಲೇ. ಬಾಬು ಅಲ್ಲಿ ಹುಷಾರ್ಲಿ. ಎರಡು ಜನ ದೊಡ್ಡ ಫೋಟೋ ಐತೆ ಬುಲ್ಪೊಂದಲ್ಲಿ. ಆರು. ನಾನು ತೆಗಿತೇನೆ. ಗಂಟೆ ಹಾಕಿ 5 ಗಂಟೆ ಅದು. ಐನಾಡ ಗಂಟೆ. 6 ಗಂಟೆ ಹಿಂಗ್ ಬಿಗ್ ಬಾಸ್ ವರೆಂಡು. ದಾನಿಯಾ? ಇನ್ನು 6 ಗಂಟೆ ಸ್ಟಾರ್ಟ್. ಇನ್ನು ಫೈನಲಾ? ಹ್ಮ್, ಇನ್ನೆಲ್ಲ ಇಲ್ಲ. ನೈಸ್, ಫೈನಲ್ ಇನ್ನೇನು. ಭವಿಷ್ ಭಯ್ಯರ್ ಮಂಡೇ ನಮ್ಮ ಸ್ಕೂಲ್ the school day ಬಲಿ ಓಲಿ. ಸ್ಕೂಲ್. ಹ್ಞೂ, ಸ್ಕೂಲ್ the school ಡೇಗೆ. ಲಕ್ಷ್ಮಿತಾ ಕಲ್ಲಡ್ಕ, ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಹಾಯ್ ಲಕ್ಷ್ಮಿತಾ. ನಮ್ಮ ಸುಜ್ಜೋ ಸಂಗೀತ ಇಜ್ಜಿರ್ ಮಾರೈತಿ ಇದು ಬೇಡ. ಅಡಿಗೆ ಫೇಸ್ಬುಕ್ ಕೂಡ ಅಡಿಗೆ ಮೆಸೇಜ್. ಅದೇ ಮೆಸೇಜ್ ಮಾಡ್ಬಿಡ. ಹಾಂ. ಆದ್ರೆ ಪುದರ್. ಆರ ಪೂರ ಗೊತ್ತು ಮರಣಿ ಗಾಯ್ಸ್. ಅಮ್ಮ ಕೊಂಚ ಸಬ್ಸ್ಕ್ರೈಬರ್ ತಿಕ್ಕಿದ್ದೇರು. ನಾನು ಬಂದಿತ್ತೆ ಆಲ್ರೆಡಿ ಲಾಗ್ಡ್. ಅಮ್ಮ ಕೊಂಚ ಭಾರಿ ಖುಷಿ ಆನಿ. ಆರ್ ಕೇಂದುಲ್ಲ ಅವು ಏರು ಏರು ಎಂದು. ರಕ್ಷಿತ ರಕ್ಷಾ ಎಟ್ಟಿ ಈರ ಅಪುರ ನಿಕ್ಕದಲ್ಲ ಬೋಡ ಕೇಂದ್ರ ಬಲ್ಲಿ ಅವು ಪಂಡತೆ ಐಕಾಲಿ ಉತ್ತರಲ ಕೊರಿಯೋಲು ಬಕೋವಿ. ಅವಳೊಂದು ರಕ್ಷಾ ಶೆಟ್ಟಿ. ಬೋಲ್. ತಿರ್ತು. ಅವು ಬಗ ಲಾಸ್ಟ್ ಏನಾರ ಕಮೆಂಟ್ ಬಿಡಿ ಯಾರನ್ನು. ಲಕ್ಷ್ಮಿತಾ ಕಲ್ಲಡ್ಕ ಚಾಂಡಿ. ಆ ಚಾಂಡಿ ಲಕ್ಷ್ಮಿತಾ ಈರ್ನಾಡಿ. ಲಕ್ಷ್ಮಿತಾ ಕಲ್ಲಡ್ಕ ಅಂಡ ಅಣ್ಣ ಅಕ್ಕ ಯಕ್ಷಿತ ಕಿ ಸೂಪರ್ ಸ್ಮೈಲ್ ಸೂಪರ್ ಉಂಡು ಅಕ್ಕನ. ಅಯ್ಯ ಇತ್ತದ ಇತ್ತೊಂಜು ಸ್ಮೈಲ್ ಬತ್ತನಲ್ಲ ಮೋನೆಡ್. ರೇಖಾ ಈರಣ ಅಮ್ಮನ ತೋಪಾಲೆ ತೊಜಪಾಲೆ ಅಲೆ ಎನ್ನ ಅಮ್ಮ ಅಲೆ. Hello guys. Baba. Rashmi S, hi ಅಕ್ಕ ಅಣ್ಣ. ಹಾಯ್ ಹಾಯ್ ರಶ್ಮಿ, ಹಾಯ್ ಬನ್. ಹಾಯ್ ಭವಿಷ್ ಬಯ್ಯಾರ್. ಭವಿಷ್ ಬಯಾರ್, ಬಯಾರ್ಡ್ ಪ್ಲೀಸ್ ಬಲಿ. ಓಕೆ ಓಕೆ ಭವಿಷ್, ಬರ್ರೆ ತೂಕ. ಬಯಾರ್ ಒಲ್ಪಾಯೆ ಬಯಾರ್? ಯಾನ್ ಕೇಂದ್ರಜಿ ಮಾರೆ, ಬಯಾರ್ ಫಸ್ಟ್ ಟೈಮ್ ಕೇನ್ ನಾನು. ಮನ್ವಿತಾ ಪುತ್ರನ್, ಹಾಯ್ ಅಕ್ಕಣ್ಣ, ಹಾಯ್ ಹಾಯ್. ರಕ್ಷ ಶೆಟ್ಟಿ ಇನ್ನೊಂದು ಸೆಂಡ್ ಆತಂಡ ಅವ್ವ. ಅವು ಗೋವಾಡ್ ದಿನೋಟ ಬರಡತಿ ಎಂಚ ಚೂರು ಪೊರ್ತಾ ಈಗ. ರೆಡ್ಡಿ ಶೆಟ್ಟಿ ನಿಗಲಿಗ್. ನಿಗಲಿಗ್ ಬಿಗ್ ಬಾಸ್ ಡ್. Hello. New reels ಮಂತ್. ಶ್ರೀನಿಧಿ ಯಾರ್ ನ್ಯೂ ರೀಲ್ಸ್ ಮಂತದ ಪೋಸ್ಟ್ ಮನ್ಪುಲಿ ಅತಿ. ರೀಲ್ಸ್ ಮಲ್ದ, ಪೋಸ್ಟ್ ಮಲ್ದ ಜೆ ರಾತೆ ಯಾರ್. ರೀಲ್ಸ್ ಅಂಜಿ ಮಲ್ದೆ, ಪೋಸ್ಟ್ ಮಲ್ದೆ ಜಪನ್ ಹಿಂಗೊಂಜಿ ಪರ್ಫೆಕ್ಟ್ ಆವಡವು ಒಂಚೂರು. ಆಯ್ತಾ, ಕ್ವಾಲಿಟಿ ಆತು ಎಡ್ಡೆಜ್ಜಿ, ಐಕೋಸ್ಕರ ಪೋಸ್ಟ್ ಮಲ್ದಜಿ. ತೂಕ ಮಲ್ಪುಗ. ರಕ್ಷ ಶೆಟ್ಟಿ, ಸುಯಿತೆರ್ಲ ಸುಜ್ಜ ಸಂಗೀತ ಮಿಸ್ಸಿಂಗ್ ಅಂದಿ. ಅಗು ರಜನ್ಲ ಮಿಸ್ಸಿಂಗ್ ಮಾರೆ. ಚಾಕ್ ಸ್ನ್ಯಾಕ್ಸ್ ಇಜ್ಜೆ ಇಜ್ಜಿ ಸ್ನ್ಯಾಕ್ಸ್ ದಾಲ ಕೊರ್ತಿಜೆರ್ ಎಂಕ್ ಇಲ್ಲಾಡ್. ಅಗುಲು ಏನ ನೂಡಲ್ಸ್ ಏರ್ ಮಲ್ದಿನ ಅವ್ಲು. ಅಗುಲು ಏನ ಕೊರ್ಪೆರ್ ಅವೇನ್ ಪರ್ದ್ ಮನೆ ಮಂದ ಕುಲ್ಲು ಬಗ. ಏ ಅಲ ಆರ ಏತ್ ಉಸಾರ್ತುಲಗೆ ಇಂಚಿಡ್ ಪೋರೆ. ಬಾಡಿ ಬಾಡಿಯಾ. ಒಡ್ಚಿ ಮೋರ್ ಪೋಪುದು. ಬಲೆ ಬಲೆ ಬಂಗೋರು ಹಂಗ ಆಂದತ್ತು. ಸಾಗದಿನದ. ಬುಡಿ ಬುಡಿ ಮತ್ತೆ. ನೀರು ಬಕ್ಕ ಒಡೆ ಬಿದ್ದೆ ಅಪ್ಪಿನಿ ಬಲೆ ಇಲ್ಲ. ಫೋನ್ ಮತ್ತೆ ಕೇಳ್ದೆ. ಅದೇ ಸಾಂಬಾರ್ ತಪ್ಪುಗಳಿಗೆ. ಇಂಚಿಡಕ್ಕಗ. ರಿದ್ದಿ ಶೆಟ್ಟಿ ಮೆಸೇಜ್ ರಿಟ್ರಾಕ್ಟೆಡ್. ದಾದೆ ರಿದ್ದಿ ಶೆಟ್ಟಿ ಬಲ್ಲೆ ಏನಂದ್ರೆ. ಭವಿಷ್ ಬಯಾರ್, ಧನ್ರಾಜ್ ಬ್ರೋ ಬಿಗ್ ಬಾಸ್ the ಪೋಯರ್ ಅಂದಿ. ಪೋಯರ್ ಪೋಯರ್ ಆರ್ ಪೋಯರ್. ಊರಾಗ ಎತ್ತೇರ್ಲ ಗಾಡಿ. ಅರೇನು ಪಕ್ಕಡೆ ಗೆತ್ತೀನಿ. ಮೋಕ್ಷಿತರ್ ದಾಲ್ ಆಯ್ ಆರ್ ಧನರಾಜ್ ಬೆಸ್ಟ್ ಇತ್ತೇರ್. ಸೀತಾ ಸೀತಾ, ಹಾಯ್ ಅಕ್ಕ ಆ್ಯಂಡ್ ಅಣ್ಣ. ಹಾಯ್ ಹಾಯ್ ಸೀತಾ. ಏನ ದೊಡ್ಡ ನಬದಾರ್ ಸೀತಾ. ನೈಸ್ ನೇಮ್. ಇತ್ತದ ಕಾರೋಡು ಅಂಚಿನ ಯುನೀಕ್ ನೇಮ್ ಪೂರ ದೀಪಿನ ಕಮ್ಮಿ. ಎನ್ನ ಕಸಿನ್ನ ಮಗನ ಪುದರ್ಲ ತುಳಸಿ ಪನಾರಂತೆ ತುಂಬ ಪುರ ಪುದರ್ ಎಡ್ಡೆ ದೀಕ ಅಂತ. ವತ್ಸಲ ರೈ, ಫಾರಿನ್ ಪೋವರ್ಚಿ. ಫಾರಿನ್ ಅತ್ತಿ, ಬ್ಯಾಂಗ್ಳೂರ್ ಪೋಪಿನ ಅನಿತ್ತೆ. ಬ್ಯಾಂಗ್ಳೂರ್ ಪೋವೊಂದುಲ್ಲ ಅಂಜಿ ರಡ್ಡ್ ದಿನದ ಮಟ್ಟಿಗೆ, ಬೊಕ ಬರ್ಪೆ. ಫಾರಿನ್ ಪೋಪಿನ ಏಪಂದ್ ಗೊತ್ತುಜ್ಜಿ, ಪನ್ಪೆ ನಿಕಲೆಗ್ ಪೋಪಿನಾನಿ ಅಪ್ಡೇಟ್ ಕೊರ್ಪೆ. ಅಯ್ಯೋ ದೇವರೇ. ಏತ ಐನರೆ ಒಡೆ ಬೋರಂಡಿ ಕುಡ್ಲಾತ್ ಬೋರೆ. ಆರಾಮ್ಸೆ ಬೋಲೆ ಗುಲ್ಲೈನಿ ನುಪ್ಪು ವರ್ಜಿ ಮಲ್ಪ ಮೂಲೆ ಗುಲ್ಲೈನಿ. ಸುಜಿ ಸಂಗೀತ ಗೊತ್ತಾ? ಯಾನ್ ಉಂಟು ಮಾತ್ಕೊಂಡಾರೆ. ಡೌನ್ಲೋಡ್. ಡೌನ್ಲೋಡ್ ಬಂದ ಗೆಪ್ಪರನ್ ಮೇರೆಗ್. ಹ್ಮ್ ಅಪೂರ್ವ ಅಕ್ಕ ಸೋ ಕ್ಯೂಟ್ ಅತ್ತ. ಅರೆ ಅಂಚಾಣ ತೆಲ್ಪು ಅಂದ ಮನ್ಪಿನ. ಅಂದಾರ್ ತೆಲ್ಪಾರಿಗೆ ಅಂಚ ಬನ್ನಿ. ಕ್ಯೂಟ್ ಆಲೆ ಪಕ್ಕ ಬೇಜಾನ್ ಪಡ್ಸಿ ನಿಕಲು. ಅಕ್ಕ ಚಪ್ಪಿ ನೀ ಬರಿ. ಓದಿ ಓದಿ ಮೆತ್ತೆ ಓದಿ. ಯಾ. ಏನ್ ಆಲ್ತೀನಿ? ಬರ್ತೀನಿ ಬರ್ತಿ. ನಾನು ಸೌಂಡ್ ಏನತ್ತಿ ಮಗ? ಎಲ್ಲ ಕಾರ್ ಬರ್ತೀನಿ. ಅಪೂರ್ವ ಅಕ್ಕಡ ಮೂಲು ಚೂರು ಲಾಗ್ ಮಲ್ಪರೆ ಪಲ್ಲೆ. ಇದೆಲ್ಲ ಬ್ಯಾಂಗ್ಳೂರ್ ಪೋನಾಗ I ಬೊಕ್ಕ ಈರವ್ರು ಮಲ್ಪುಲೆ. ಬೊಕ್ಕ ಬೊಕ್ಕ ಲೇಟ್ ಮಲ್ತು ವೀಡಿಯೋ ಬಿಡ್ರೆ ಅప్పుడు ಗಾಯ್ಸ್ ಕರಗಿದೆ ಒಂದು ನಿಂಗೆ. ಆ ತೂಕ ರಕ್ಷಾ ಏನಂದ್? ಅಲ್ಲ ನೀನ್ ಕಾಲ್ ತಾಗಿದ್ದ ಒಳಗೆ. ಸಾರಿ ಗಾಯ್ಸ್, ಲೈವ್ ಏನ್ ಇಡೀ ಎಂಡ್ ಮಲ್ಪೆ. ಜೋಕು ಮಸ್ತ್ ಬುಲ್ತೊಂದುಲ್ಲೆರ್. ತೂಕ ತೂಕ ರಕ್ಷಾ ಮಲ್ಪರೆ ಆಪುಂಡು ತೂಪೆ ಅವೇ. ಮನ್ವಿತ ಪುತ್ರನ್, ಅಪೂರ್ವ ಅಕ್ಕ ಒಂಜಿ ಸಾಂಗ್. ನೆಕ್ಸ್ಟ್ ನೆಕ್ಸ್ಟ್ ಲೈವ್ ಪನ್ಪುಲ ಅಪೂರ್ವ ಸಾಂಗ್ ಒಂಜಿ. ಕುಲ್ಲೆ ಅಪೂರ್ವ. ನಮ್ಮ ಜೋಕುಲ್ಲ ಅಪೂರ್ವ ಅಕ್ಕನ ಮಿಸ್ ಮಲ್ಪುಜೆರ್ ಲಾಗ್ ಇಡು. ಆವೇ ತೂಕ ಏನ ಆಗಲ್ಲ ಪನ್ಪೆ ಮಲ್ಪರೆ ಮಲ್ಪರ ತೂಪ ಏನ. ಸೀತಾ ಸೀತಾ, ಜೋಕುಲು ಎಂಚೋರ್ಲಿ? ಹುಷಾರ್ಲಿ ಹುಷಾರ್ಲಿ. ಭವಿಷ್ ಭಯ, ಶ್ರವಣ್ ಬ್ರೋಲ cute family so cute. Thank you, thank you Bhavish, thank you so much. ಅರೆ ಅಪುರ ಅಂಚಿ ಪೋಯಲು ಜೋಗ್ಲಿ ಸುಂದರಿ ಅಪುರ ಲಾಲ್ನ ಅಮ್ಮಲ. ಪುಷ್ಪ ಬಂಗೇರ, hi bro, I am Sinchu. Hi hi Sinchu. ಸೊ ಗಾಯ್ಸ್, ನಾನು ಈ ಲೈವ್ ಇಡೀ ಏನು ಮಲ್ಪೆ. ನಾನು ಸಿಕ್ಕ ನಮ್ಮ next live. Until then, tata, bye bye, take care. ಮಾತಿರಗ್ಲಾ. ಬಾಯ್ ಬಾಯ್ ಶ್ರೀನಿಧಿ, ಬಾಯ್.